ಗಾಯ್ಸ್ ಪೂರರಿಗೆ ನಮಸ್ಕಾರ, ಪೂರರಿಗಳ ಸ್ವಾಗತ. ನಮ್ಮ ಇನಿ ದಾಯಿ ಬತ್ತಿನ ಪಂಡ ಒಂದು ಕಿಡ್ಲಾಯನ ವಿಡಿಯೋ ಗೈಸ್. ಇನಿ ನಮ್ಮ ಒಂದು ಟೇಸ್ಟ್ ಮಾಡ್ಬಿಡಂಚಿನ ವಿಡಿಯೋ ಗೈಸ್. ಇನಿ ದಾಯಿ ತಗೊಂಡ ಡಿಫ್ರೆಂಟ್ ಟೈಪ್ ಬಚ್ಚಂಗಾಯ್, ಡಿಫ್ರೆಂಟ್ ಟೈಪ್ ವಾಟರ್ ಮೆಲನ್, ಆ ರೀತಿ ರಡ್ಡು ಟೈಪ್ ಇದೆ ನಡ ವಾಟರ್ ಮೆಲನ್ ಉಂಡು. ಅಯ್ಯ ಟೇಸ್ಟ್ ಮಂತೂಕ ಗೈಸ್ ಬಲೆ ಪೂರರ್ಲ ಹುಷಾರ್ಲಾಡ್ತಾ, ಪೂರರ್ಲ ಸೌಖ್ಯನತ ಗೈಸ್. ಬಳೆ ಏಪಳ ತೇಲ್ತುಪ್ಲೆ, ಏಪಳ ಕುಷ್ಟುಪ್ಲೆ ಗಾಯ್ಸ್. ಪೋದು ಡಿಫರೆಂಟ್ ಟೈಪ್ ಬಚ್ಚಂಗಾಯಿನ ತೂಪೆ ಗಾಯ್ಸ್ ಬಲೆ. ಹಲೋ ಗೈಸ್, ನಮ್ಮೀನಿ ದಾಯ್ತ ಮನ್ಪಿರೋ ಒಬ್ಬನೇ ಬಂಡ ಡಿಫರೆಂಟ್ ಟೈಪ್ ಬಚ್ಚಂಗಾಯಿ, ಡಿಫರೆಂಟ್ ಟೈಪ್ ವಾಟರ್ ಮೆಲನ್ ಗೊಂತಿದ್ದಾನೆ, ರಡ್ಡು ಟೈಪ್ ವಾಟರ್ ಮೆಲನ್ ಗೊಂತಿದೆ. ಅಯ್ಯನ್ ಪುದು ಟೇಸ್ಟ್ ಮಂತ್ ಬರ್ಕ ಗಾಯ್ಸ್. ಎಂಚಿನ ಬಚ್ಚಂಗಾಯಿ ಪಂಡ ಒಂಜಿ ಸಾಧಾರಣದ ಬಚ್ಚಂಗಾಯಿ ಪರ್ಪೊಂಜಿ ಡಿಫರೆಂಟ್ ಟೈಪ್ ಬಚ್ಚಂಗಾಯಿ, ಒಂಜಿ ಕಲರೇ ಬೇತೆ ಬಚ್ಚಂಗಾಯಿ. ಆ ಬಚ್ಚಂಗಾಯಿನ ಟೇಸ್ಟ್ ಮಂತ್ ಬರ್ಕ. ಈ ಬಚ್ಚಂಗಾಯಿ ಅಂಗಡಿ ಮಂತ ಉಂಡು ಎಂಕ್ಲೆ ಪೆರ್ಲಾಡ ಯಾನಿ ಇನಿತುಯಿನೆ ಇದೊಂದು ಬತ್ತಾಯಿನಿ ಅಯ್ಯಬೋದು ಟೇಸ್ಟ್ ಮಂತಾರ್ಕ ಗಾಯ್ಸ್ ಬಲೆ. ಹಲೋ ಗಾಯ್ಸ್, ನಮ್ಮ ಏಪಲ್ ಪಣ್ಣಂಚನೆ ತೋಟಡು ಇಲ್ಲ. ನಮ್ಮೀನಿ ದಾಯ್ತ ಮನ್ ಪೇರು ಬತ್ತನೆ ಉಂಡ ಡಿಫರೆಂಟ್ ಟೈಪ್ ಬಚ್ಚಂಗಾಯಿ, ಡಿಫರೆಂಟ್ ಟೈಪ್ ವಾಟರ್ ಮೆಲನ್ ಟೇಸ್ಟ್ ಮನ್ ಪೇರು ಬತ್ತನೆ. ರಡ್ಡು ಟೈಪ್ ದ ವಾಟರ್ ಮೆಲನ್ ಏನ ಕೈಟುಂಡು ಬಲೆ ತೂಳೆ ಎಂಚಿನ ಟೈಪ್ ದ ಉಂಡ. ಒಂಜಿ ಸಾಧಾರಣ ಟೈಪ್ ದ ಒಂದು ಅಂಗಡಿ ಉಪ್ಪುಂಡು, ನೆಕ್ ಚೂರು ರೇಟ್ ಕಮ್ಮಿ, ನೆಕ್ ಚೂರು ರೇಟ್ ಜಾಸ್ತಿ. ಇಂದೊಂಜಿ ಮಂಜಲ್ ಕಲರ್ ದ ಬಚ್ಚಂಗಾಯಿ, ಇಂದೊಂಜಿ ಡಿಫರೆಂಟ್ ಟೈಪ್ ದ ಬಚ್ಚಂಗಾಯಿ. ಇಂದಿನ ಟೇಸ್ಟ್ ಮನ್ ತೂಕ ರಡ್ಡೇನು ಓವು ನೆಟ್ ಏತು ರುಚಿ ಉಂಡು ತೂಕ ಗಾಯ್ಸ್ ಬಲೆ ಗಾಯ್ಸ್. ಫಸ್ಟ್ ಮೂರ್ಕ ಮನ್ಪಿರೋಪ್ನಿ ಬಚ್ಚಂಗಾಯಿ ಟೇಸ್ಟ್ ಮನ್ಪಿರೋಪ್ನೆ ರಡ್ಡು ಟೈಪ್ ದ ತುಳೆ. ಇಂದು ಕಪ್ಪು ಕಲರ್ ದ, ಇಂದು ಮಂಜಲ್ ಕಲರ್ ದ ತುಳೆ. ಮಂಜಲ್ ಕಲರ್ ತುಳೆ ಒಂಜಿ ತೀರನೇ ಸೋಕತ ಮಂಜಲ್ ಕಲರ್ ಅದು ತುಳೆ. ನೆಕ್ ಚೂರು ಕೆಂಪು ಜಾಸ್ತಿ, ನೆಕ್ ಚೂರು ಕೆಂಪು ಕಡಿಮೆ. ಫಸ್ಟಿಗೆ ನಮ್ಮ ಕಪ್ಪು ಸಾಧಾರಣ ಬಚ್ಚಂಗಾಯಿ ಇಜ್ಜ ಕಪ್ಪು ಕಲರ್ ದ, ಆ ಬಚ್ಚಂಗಾಯಿ ಟೇಸ್ಟ್ ಬಂತೂಕ ಎಂಚೊಣ್ಣು ತೂಕ. ನಮ್ಮ ರಡ್ಡು ಟೈಪ್ ದ ಬಚ್ಚಂಗಾಯಿ ಗೊಂತದ, ಒಂಜಿ ಮಂಜಲ್ ಕಲರ್ ದ ಬಚ್ಚಂಗಾಯಿ, ಒಂಜಿ ಸಾಧಾರಣ ಕಪ್ಪು ಕಲರ್ ದ ಬಚ್ಚಂಗಾಯಿ. ನಾ ಫಸ್ಟಿಗೆ ಕಪ್ಪು ಕಲರ್ ದ ಬಚ್ಚಂಗಾಯಿ ಟೇಸ್ಟ್ ಬಂತೂಕ. ಒಂದು ಸಾಧಾರಣ ಬಚ್ಚಂಗಾಯಿ ಒಂದು ನಮ್ಗೆ ಗೊತ್ತು ಟೇಸ್ಟ್ ಎಂಚೊಣ್ಣು. ನಾನು ಮಂಜಲ್ ಕಲರ್ದ ಬಚ್ಚಂಗಾಯಿ ಎಂಚೊಣ್ಣು ತೂಕ ಗಾಯ್ಸ್ ಬಲೆ. ನಮ್ಮ ಕಪ್ಪು ಕಲರ್ದ ಬಚ್ಚಂಗಾಯಿ ಟೇಸ್ಟ್ ಮಂತುಯ್ಯ ಅವು ನಮ್ಮ ಸಾಧಾರಣ ತಿನ್ಪುಡಂಚನೆ ಬಚ್ಚಂಗಾಯಿ. ಐದುಕ ಒಂಜಿ ಮಂಜಲ್ ಕಲರ್ದ ಒಂಜಿ ಡಿಫರೆಂಟ್ ಕಲರ್ದ ಬಚ್ಚಂಗಾಯಿ. ಇಂದು ಕಲರ್ ಉಳ್ಳಾಯಿ ಒಂಜೆ ಲೆಕ್ಕ ಕೆಂಪೆ ಕಲರ್, ಇದೇ ಮಾತ್ರ ಮಂಜಲ್ ಕಲರ್ ಗಾಯ್ಸ್. ನಾವು ಒಂದೇನು ಅವರ ಟೇಸ್ಟ್ ಬಂತು ಕೆಂಚೊಣ್ಣು. ಒಂದು ಐದು ಚೂರು ಚಪ್ಪೆ ಗಾಯ್ಸ್, ಅವು ಚೂರು ಚೀಪೆ ಜಾಸ್ತಿ ಉಂಟು ಕಪ್ಪು ಕಲರ್ದ ಚಪ್ಪೆ, ಚೂರು ಚಪ್ಪೆ ಮುಖ ಚೂರು ಚೂರು ನೆತ್ತಂಜ ತಿಕ್ಕೊಂಡು ಆಯ್ತಾ. ಪೊಡಿ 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 ತಿಕ್ಕೊಂಡು ಅವೆಲ್ಲ ಪೊಡಿ ಪೊಡಿ ತಿಕ್ಕು ಕಪ್ಪು ಕಲರ್ದ. ಮಂಜಲ್ ಕಲರ್ದ ಪೊಡಿ ಪೊಡಿ ತಿಕ್ಕೊಂಡು ಗಾಯ್ಸ್, ಚೂರು ಚಪ್ಪೆ ಗಾಯ್ಸ್. ಒಂದು ಮತ್ತು ಕೆಂಪು ಜಾಸ್ತಿ ನೆಕ್ಕು. ಈ ದೊಂಬುಗಳ ಬಚ್ಚಂಗಾಯಿ ಎಡ್ಡೆ ಗಾಯ್ಸ್, ನಿಕ್ಳ ಎತ್ತು ತಿನ್ನಲಿ ಎಡ್ಡೆ ನೀರದ ಅಂಶ ಉಂಟು ಈ ಬಚ್ಚಂಗಾಯಿ. ಹಲೋ ಗಾಯ್ಸ್, ನಮ್ಮ ಮಂಜಲ್ ಕಲರ್ದ ಬಚ್ಚಂಗಾಯಿ ಚೀಪೆ ಕಡಿಮೆ ಅಂಚನೆ ಪಚ್ಚೆ ಕಲರ್ದ ಬಚ್ಚಂಗಾಯಿ ಚೀಪೆ ಜಾಸ್ತಿ. ಇಂದು ಕೆಂಪು ಜಾಸ್ತಿ ಉಂಡು ಗಾಯ್ಸ್, ನಿಕ್ಲೆ ತೂಳೆ ಕೆಂಪು ಜಾಸ್ತಿ ಉಂಡು. ನೆಕ್ ಚೂರು ರೇಟ್ ಜಾಸ್ತಿ ಬರ್ಪುಡು, ಪಚ್ಚೆ ಕಲರ್ದೇ ರೇಟ್ ಕಡಿಮೆ ಬರ್ಪುಡು ಗಾಯ್ಸ್ ಅಂಗಡಿ. ಈ ವಿಡಿಯೋ ಇಷ್ಟ ಲೈಕ್ ಮಾಡ್ಬಿಡಿ, ಶೇರ್ ಮಾಡ್ಬಿಡಿ, ಅಂಚನೆ ಕಮೆಂಟ್ ಮಾಡ್ಬಿಡಿ, ಸಬ್ಸ್ಕ್ರೈಬ್ ಅನ್ಗೆ ಇಟ್ಟಿರ್ತಾರೆ ಬೆಲ್ ಐಕನ್ ಕ್ಲಿಕ್ ಮಾಡ್ಬಿಡಿ. ಆಡುಂಟ ಪೂರಗ್ಲ ಇಂಥ ಒಂಜಿ ಬಚ್ಚಂಗಾಯಿ ಟೇಸ್ಟಿಂಗ್ ವಿಡಿಯೋ ಗುಡ್ ಬೈ ಪಡೊಂದು ಎಲೆ ತುಕ ಗಾಯ್ಸ್. ಆಡುಂಟ ಪೂರಗ್ಲ ಗುಡ್ ಬೈ.